ಹಲೋ ಫ್ರೆಂಡ್ಸ್, ಎಂಚೋಲರ್ ಮಾತೆಲ್ಲ ಇನ್ನೇನು ಡೆಸರ್ಟ್ ಸಫಾರಿ ಪೋಂದಿಲ್ಲ ಬಲೆ ತೂಕ ಇಂಚಾಪುನು ಹಮ್ಮರ್ ಗಾಡಿ ಹೋಗಿ ವರ್ಷ ಎಂಕ್ಲೆಗ್ ಮಂಜದ ಗಾಡಿ ತೆಗೆದನು, ಈ ವರ್ಷ ನೀಲಿದ ಗಾಡಿ ತೆಗೆದನು. ಫ್ರೆಂಡ್ಸ್ ಎಂಕ್ಲು ಒಂದು 7 ಜನ ಬಿದ್ದಾಡ್ದ ಬಬಿತಾ ಊರದು ಬೈದಾರು ಅಂಚ ಅಲ್ಲಿಗೆ ಪೂರ ದುಬೈ ತೋಚ್ಪವನ ಕಾರ್ಯಕ್ರಮ ಒಂದುಂಟು. ಸೊ ಎಂಕಲ ಈ ವರ್ಷದೊಂದು ಮೂಜಿನೇ ಟ್ರಿಪ್ ಡೆಸರ್ಟ್ ಸಫಾರಿಗೆ. ಲಾಸ್ಟ್ ಟೈಮ್ ವಿನಯನ ವೈಫ್ ಬದುಕುನ ಓದಿತ್ತ. ಸೊ ಇನ್ನಿತ ಒಂಚೂರು VIP ಟ್ರೀಟ್ಮೆಂಟ್. ಸೊ ಎಡ್ಡೆ ಉಂಡು ಒಬ್ಬರ. ಸೊ ಕಂಟಿನ್ಯೂ ತೂಲೆ ವಿಡಿಯೋನ ಸ್ಕಿಪ್ ಅನ್ಪಂದೆ ಕಡೆ ಮುಟ್ಟ ತೂಲೆ ಸಪೋರ್ಟ್ ಬಂತಂದು ಪ್ಲೇ. ಸಲ ಎಂಕ್ಲಿನ ಒಂಜಿತ್ತೆ ಚಾ ಪರಿಯರೆ ಒಂಜಿ ಕೊಟ್ಟು ಜಪಡ ಇರೋ ಒಂಜಿ 10 ನಿಮಿಷ ಬ್ರೇಕ್ ಉಂಡು ಮುಲ್ಪ. ಸೊ ಎಂಕ್ಲಿತ್ತು ಒಂದು ಚಾ ಪರ್ಪ ಇದು ಅರ್ಲೆ ತೋ ಪ್ಯಾಂಡಿರು ಅಂಚ ಅನ್ನ ಪಿರಾವಡೆ ಪೋಂದಿಲ್ಲ. ಚಾ ಪೂರ ಪಡ್ದಾಡಿತ್ತು ಎಂಕ್ಲು ಕುಡರ ಕುಡೊಂಜಿ ಕೋಡಿ ಪೋಯಿರುತ್ತೆ. ಗಾಡಿ ವೇಟ್ ಬಂದದಲ್ಲ, ಗಾಡಿ ಬತ್ತೀನಿ ಪಿರ ಸ್ಕ್ವಾಡ್ ಬೈಕ್ ಅಡೆ ಬೋಪ್ ಎಂಕ್ಲಿತ್ತೆ. ಫೈನಲಿ ಒಂಜಿ ಕೋಡಿಗೆ ರೀಚ್ ಆಯ. ಅಲ್ಪ ಸ್ಕ್ವಾಡ್ ಬೈಕ್ ಪೂರ ಮಲ್ಪೆರ ಉಂಡು, ಬೊಕ್ಕ ಡ್ಯೂನ್ ಬ್ಯಾಶಿಂಗ್ ಮಲ್ಪೆರ ಉಂಡು, ಬೇತೆ ಗಾಡಿ ಇಡ್ಬೋದು. ಸೊ ಕಂಟಿನ್ಯೂ ತಗೊಂಡು ಪ್ಲೇ ವಿಡಿಯೋನು ತುಲೆ ಏತ್ ಗಾಡಿ ಮುಲ್ಪ ಲೈನ್ ತೋದು ಮಕ್ಕಳು ಪೂರ ತಿರ್ಗೆರ ಬೈದೀನಿ. ಪೂರ ವಿಸಿಟರ್ ನಕಲು ಬೊಕ್ಕ ದುಬೈ ನಕಲು ಮಾತೆರ್ಲೆಡೆ ಬರೋದು ಬೇರೆ ರೇಟ್ ಪೂರ ಎಂಚಂದು ತೋಡಾತ್ರೆ ಕುಲ್ಲೈ ಪೋಂದಲ್ಲ ಜಸ್ಟ್ ಕುಲ್ಲಾರ ತಿಕ್ಕಂಡ ಒಂದೆಟ್ಟು ಕುಲ್ಲೋಡು ಇಜಿನ ಸಿಂಗಲ್ ದೆಟ್ಟು ಕುಲ್ಲಾರ ಪ್ಲಾನ್ ಮಾಡ್ಕೊಡು ಬಾರಿ ಸೂಪರ್ ಆಪುಂಡು ತೂಲೆ ಕಂಟಿನ್ಯೂ. ಎಂಚಾಂಡೆ ಸೂಪರ್ ಸ್ಕ್ವಾಡ್ ಬೈಕ್ ಫಸ್ಟ್ ಟೈಮ್ ವಿನಯ್ ಎಂಚಾಂಡಿ ಗೋಡಿಗೆ ಮುಲ್ಪಾರ್ದು ಬೇತೆ ಗಾಡಿ ಡ್ಯೂನ್ ಬ್ಯಾಶ್ ಮಲ್ಪರೆ ಪೋಂದಿಲ್ಲ. 5 ಬೊಕ್ಕ ಎಂಕ್ಲೇನು ಅಕ್ಕಳು ಕ್ಯಾಂಪ್ಗೆ ಬಿಡ್ಪೇರು. ಇತ್ತ ಟೀಮ್ ರೆಡಿ ಆವೊಂದುಂಡು, ಬೆಲ್ಟ್ ಪೂರ ಪಾಡೊಂದು ಡ್ಯೂನ್ ಬ್ಯಾಶಿಂಗ್ ಒಯ್ಯಡ್ ಪೂರ ಒಟ್ರಾಸಿ ಕೊನಪೇರಿತ್ತೆ. ಸೊ ಮಾತೆರ ಎಂಚ ಕಲ್ಪೇರಿಂದ ನೀವು ತಗೊಂಡು ಪ್ಲೇ ಕಂಟಿನ್ಯೂ ತಗೊಂಡು ಪ್ಲೇ ಬ್ಲಾಗ್ನು ಸ್ಕಿಪ್ ಮಲ್ಪೊಡ್ಚಿ ಎಲ್ಲ. ಡ್ಯೂನ್ ಬ್ಯಾಶಿಂಗ್ ಇತ್ತೆ ಆದ ಎಂಕ್ಲೇನು ಕ್ಯಾಂಪಿಗೆ ಬಿಡೇರು. ನನ್ನ ಕ್ಯಾಂಪಡ್ ಶೋ ಪೂರ ಉಂಡು, ಬೊಕ್ಕ ಫುಡ್ ಉಂಡು. ಸೊ ಮೂಲೊಂಜಿತ್ತೆ ಕೆಮಲ್ ರೈಡ್ ಉಂಡು ಫ್ರೀ ಆಯ್ತಾ ಇನ್ಕ್ಲೂಡಿಂಗ್. ಸೊ ಎಂಕ್ಲು ಪೂರ ದುಂಬು ಕುಲ್ದ ಅಂಚೆತ್ತೆ ಬಬಿತಾ ಕುಲ್ಲು ನೆಟುಲ್ಲ ಅಲ್ಲಿಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪಾಗ ಪಂಡದ ಹೋಂದಿಲ್ಲ. ಸೊ ತೂಕ ಎಂಚಾಪುಂಡು ಅಲ್ಲ ಎಕ್ಸ್ಪೀರಿಯನ್ಸ್ ಅಂತ ಐಕ್ಲ ಲೈನ್ ಉಂಡು ಇನ್ಕ್ಲೂಡಿಂಗ್ ಆಯ್ನೆಡ್ದ ಹತ್ರ. ಸೊ ಲೈನ್ ಉಂಟು ಲೈನ್ ಉಂತದೆ ಒರಿಯರಿನೇ ಕುಲ್ಲವೇರೆ ಬಿಡ್ಪೇರು. ಸೊ ಒಂಟೆ ಅವ್ರು ಕುಲೊಂದು ಲೈನ್ ಒಂಜೊಂಜೆಟ್ಟು ಒರಿಯರಿನ ಕುಲ್ಲವೇರೆ
ఒక ఎక్స్ట్రా రైడ్లో మన పవర్ బోర్డ్ అంటే ఎక్స్ట్రా రైడ్కు ಚಾರ್ಜಸ್ మన ಉಪ್ಪು ಒಂಜಿ 10 ನಿಮಿಷದ ರೈಡ್ ಉಪ್ಪು ಒಂಚೂರು ಅಕರ ಮುಟ್ಟಲೆ ತಗೋಪೇರು ಒಂದು ಖಾಲಿ ಇನ್ಕ್ಲೂಡಿಂಗ್ ಐನ ಇರ್ತತ್ರ ಮುಲ್ಪನೆ ಒಂಚೂರು ತಿರ್ಗವಿರಾತೆ ಮಕ್ಕಳು ಫಸ್ಟ್ ಟೈಮ್ ಕುಲೊಂದಿರು ಒಂಟೆದ ಮಿತ್ತು ದುಬೈಗೆ ಬರ್ತದೆ ತೂಲೆ ಎಂಚ ಒಂದು ಮಿತ್ತು ಕುಲೊಂದು ಜಾಸ್ತಿ ನಡಪು ಚೂರೇ ನಡಪು ನಾವು ಭಾರಿ ಶೋಕುಂಡಿ ಕ್ಯಾಂಪ್ ಭಾರಿ ಶೋಕುಂಡು ಪದ್ದೇನು ನಂಬರ್ಡು ಎಂಕ್ಲೆಗೆ ಸೀಟ್ ದಿಗದನು ಹಬ್ಬ ಬತ್ತ ಕುಲ್ದೆ ಫಸ್ಟ್ಗೆ ನೀರು ಬರೋದಿಲ್ಲೇ
ವೆರೈಟಿ ಫುಡ್ ಬೊಕ್ಕ ಎಂಟರ್ಟೈನ್ಮೆಂಟ್ ಪ್ರೋಗ್ರಾಮ್ ಫೈರ್ ವರ್ಕ್ಸ್ ಮಾತ ಶೋಕಿತ್ತು ದುಬೈಗೆ ಹೊರ ಬರೋಡೆ ದುಬೈಗೆ ಬರ್ತಿದ್ದ ಇದೊಂದು ಪ್ರೋಗ್ರಾಮ್ ತೂವಡೆ. ಫ್ರೆಂಡ್ಸ್ ಇನ್ನಿತ್ತ ಡೆಸರ್ಟ್ ಸಫಾರಿದ ಟೂರ್ ಇಡೀನೇ ಮುಗಿತೊಂದಿಲ್ಲ. ವಿಡಿಯೋ ಇಷ್ಟ ಆದಿಪ್ಪು ಬಂದೆನ್ನಿವೆ ಇಷ್ಟ ಆದಿತ್ತು ಒಂದು ಲೈಕ್ ಕೊಡ್ರಿ. ಫ್ರೆಂಡ್ಸ್ ನಕ್ಲೆ ಕೂಡ ಶೇರ್ ಮಾಡ್ಕೊಳ್ಳಿ. ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ನನ್ನೊಂಜಿ ಎಡ್ಡೆ ವಿಡಿಯೋ ದೊಡ್ಡ ದಿಕ್ಕಗ ಸಪೋರ್ಟ್ ಮಾಡ್ತಂದು ಪ್ಲೇ. ಬಾಯ್ ಬಾಯ್.